ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್. ಮಾತೆಲ್ಲ ಎಂಚೊಲ್ಲರು ಯಾನ್ ಸೌಖ್ಯೊಲ್ಲೆ ಅವತ್ತಿನ ವ್ಲಾಗ್ ಮಾಡಂದ್ರೆ ಸುಮಾರು ದಿನ ಆಡು ಮಸ್ತ್ ತಾಯಿ ಮಾಡಿ ವ್ಲಾಗ್ ಬಂದೆ ಅವತ್ತಲ್ಲ ಏತ್ ದಿನ ಮಾಡ ಅಡ್ಡಿ ತಿಂಗೋಲ್ಲ ನಾನು ವ್ಲಾಗ್ ಮಾಡ್ತಂದೆ ಅಲ್ಲೇ ಬೆಡಿ ಅಲ್ಲ ಬೆಡಿ ಹೆಂಗೆ ಹುಷಾರಿದ್ದ ಅಲ್ಲ ಹೆಂಗೆ ಹೆಂಗೆ ಹುಷಾರಿದ್ದ ಪೊಕ್ಕಡ ಕಾಲಿದು ಶೀತ ಆತೀನಿ ಶೀತ ಅತ್ತೆ ಹೆಂಗೆ ಕೊಂಚ ಸರ್ಜರಿ ಆದಿತ್ತು ಅವ ಇವಾಗ ಮಿಡ್ಲಿ ವ್ಲಾಗ್ ಮಾಡ್ತಾರ ಈ ಬಾವುಂಟು ಇದು ಕೂಲಿ ಪೋತಿನ ಅನ್ಪೆ ನೆಕ್ಸ್ಟ್ ವ್ಲಾಗ್ ಅನ್ಪದೆ ಒಕ್ಕಡೆ ಗೊತ್ತುಂಡು ಕೆಲವರಿಗೆ ಗೊತ್ತುಂಡು ಹಿಂಗೆ ದಾದ ತಿನ್ಮನೆ ಅನ್ಪಿಟ್ಟು ಚಿನ್ನ ಮಂಗನ ಕಳಿತಾರೆ ಬ್ಲಾಗ್ ಮಾಡ್ತಾರೆ ಸೈಯರಿಟೆ ಮಲೆಜಿ ಉಪ್ಪಡು ನಾನು ರೀಸನ್ ಬೊಕ್ಕ ಮನ್ಪೆ ಇತ್ತೆ ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್ ಇತ್ತೆ ಅಂಕಲು ನನ್ನ ದೀಕ್ಷಕ್ಕನ ಇಲ್ಲಡುಲ್ಲ ಪಪ್ಪ ಕೋರಿ ಕಂದೇರು ಕೋರಿ ದಾದನ ಮಲ್ಪೆರೆಗೆ ಇನ್ಯಾ ನಾವು ಪುಳಿ ಮುಚ್ಚಿ ಮಲ್ಪೆರೆಗೆ ಕೋರಿ ಅಂದ್ರೆ ಮಕ್ಕಳು ಎಂಚ ಮಲ್ಪೇರು ಗೊತ್ತಿದ್ದಿ ತುಲೇಲಿ ರೆಡ್ಡಿ ದೊಡ್ಡವಲ್ಲ ಎಂಚ ಮಲ್ತು ಕೊಡ್ತಾರ ಗೊತ್ತಿದ್ದಿ ತೂಕ ನಮ್ಮ ಎಂಚ ಮಲ್ಪಕಂದ್ರೆ ತೂಕ ಸುರುಕು ಕೋರಿ ನಮ್ಮ ಫಸ್ಟ್ ಕೋರಿ ತೋರಿಸ್ಪಾಗ ಬಲೆ പിന്നെ ഗൈസ് കോരിത്തുലേ കോരി അണ്ണ ചെയ്തിട്ട് എരുത്തനെ റെഡി ആത്തിയ തിന്നേരെ ഇച്ചപ്പ മൂറ് ജിംജിം സി തിൻപുനി ಸುರುಕು ಕೋರಿ ನುಲ್ಲು పొడిಗೆ ನುಮ್ಮನಗ ಮೇಂಪುರ ತಕ್ಕೊಡವೆ ಅವಿಂಜ ಕೋರಿದ ಕಲ್ಜ ಮಾತೊಂದು ಕೋರಿ ಬೇರೆ ಪೋತೈತೆ ನಮ್ಮ ಚೂರು ಪಾತೆರಕಿತ್ತೀನಿ ಕಳ್ಳ ವ್ಲಾಗ್ ಮಾಡ್ತಾನೆ ಸುಮಾರು ದಿನ ಹತ್ತಿರ ತಿಂಗೊಲೆ ಕರೀಡು 2 ತಿಂಗಳು ಆಡು ವ್ಲಾಗ್ ದುಂಬು ಉಂಡತ್ತೆ ಮಲ್ದಿನೆಲ್ಲ ಎಂ ಪಾಡ್ದಿಜಿ ಇತ್ತೆ ನೆರ್ದು ದುಂಬುದಂಜಿ ವ್ಲಾಗ್ ಪಾಡ್ದೆ ಅಪ್ಪರು ದುಂಬುದು ಇತ್ತದತ್ತೆ ಆ ಥರ ನೆರಂದಿಲ್ಲ ಒಂಜಿ ಏಪದ ವ್ಲಾಗ್ ಇತ್ತೆ ಪಾಡೋದಿಲ್ಲ ಪಂದು ರೀಸನ್ ಅದು ಪಂಡ ಹಿಂಗೆ ಸರ್ಜರಿ ಆಗಿತ್ತು ಒಂಜಿ ಸರ್ಜರಿ ಕಿನ್ಯ ಅವು ಚೂರು ಪಾತೆ ಪಂಡ ಸರ್ಜರಿ ಆದಿತ್ತನತ್ತೆ ಸೊ ವ್ಲಾಗ್ ಮಲ್ಪರ ಒಂದು ಇಚ್ಚಾಡು ಅಲ್ಲಿ ಬೊಕ್ಕ ಮಿಡ್ ಎಕ್ಸಾಮ್ ಬರ್ತಡು ಎಕ್ಸಾಮ್ ಬೊಕ್ಕ ಕಾಲೇಜ್ ಅವು ಪೂರ ತುಡೆ ಇಲ್ಲಾಡು ಇಪ್ಪು ನಕ್ಲೆ ಮತ್ತೆ ವ್ಲಾಗ್ ಮಲ್ಪರ ಪಂಡ ಕಾಲೇಜ್ ಕೊಟ್ಟು ಕಾಲೇಜ್ ಪದ ಬರ್ತದೆ ಸುಮ್ಮ ಬನ್ನಗನೆ ಲೇಟ್ ಆಪುಂಡು ಆ್ಯಕ್ಚುಲಿ ಲೇಟ್ ಆಪುಂಡು ಬನ್ನಾಗ ಇವಾಗ ವ್ಲಾಗ್ ಮಾಡಿ ಟೈಮ್ ತಿಕ್ಕು ಎಣ್ಣನೆ ಬೇಲೆ ಪುಲ್ಲು ಅಂಚ ಸೊ ಫೈನಲಿ ಇತ್ತೊಂಜಿ ಟೈಮ್ ತಿಕ್ಕಡು ವ್ಲಾಗ್ ಮಲ್ಪರೆ ಬೊಕ ಇತ್ತು ತುಲೆ ಇತ್ತೆ ಶೀತ ತೆಮ್ಮ ಪಂಡ ವೆದರ್ ಅಂಚೋರ್ತುಲೆ ವರ ಬರ್ಸ ಬರ್ತುಡು ವರ ತುಲೆ ಇದೆ ತುಲೆ ಫುಲ್ ಮುಗಲ್ ಪೂರ ಪಾತಲೆ ಬರ್ಸದೆ ಇದರ ಪಂಡ ಅಂಚನತೆ ವರ ಬರ್ಸ ಅವರ ದುಂಬು ಅಂಚನೆ ವರ ಬರ್ಸ ಬತ್ತುಂಡ ಫುಲ್ ಬರ್ಸನೆ ದುಂಬತ್ತನ ದುಂಬೆ ಎರ್ಲ ಬರ್ಸ ಬೈದಿನಂದು ಪನ್ಪಿಜೀರ ಅಂತ ಸೊ ಅಂಚ ಗೈಸ್ ಫೈನಲ್ ಒಂಜಿ ವ್ಲಾಗ್ ಮಲ್ಪರೆ ತಿಕ್ಕಂಡು ಅಂಚ ಇತ್ತೇನೆ ಆಕಾಶ್ ಪೌಂಡಲ್ಲೇ ಎನ್ನ ಒಂಜಿ ದುಂಬುದ ಪ್ಲೇಸ್ದು ಕತ್ತನೇ ಬೇತಿನ ಉಂಡು ಈ ಪ್ಲೇಸ್ದ ನಾನು ನೆಕ್ಸ್ಟ್ ಪಂಡ ವ್ಲಾಗ್ ಮಲ್ತೊಂದು ನೆಕ್ಸ್ಟ್ ನೆನಪನ ಒಂದು ಪೊಪ್ಪೆ ದಾದ ಒಂದು ಇಂಕ್ಲ ಈ ಪ್ಲೇಸ್ಗೆಲ್ಲ ಮಸ್ತ್ ಕನೆಕ್ಷನ್ ಇತ್ತಿಲ್ಲ ದಯಪಂಡ ಇಂಕಲು ದುಂಬು 11 ಇಯರ್ಸ್ ಇಂಕಲು ಮೂಲೆ ಇತ್ತ ದುಂಬು 11 ಇಯರ್ಸ್ ಮೂಲೆ ಇತ್ತ ದುಂಬು ಸ್ಟಾರ್ಟ್ ಇತ್ತು ಅಕ್ಕನ ಮದ್ವೆದ ಟೈಮ್ ಉಂಟ ಇಂಕಲು ಅವಲೆ ಇತ್ತ ಬೊಕ್ಕ ಇಂಕುಲು ಇತ್ತೆ ಅಂಚೆ ಬತ್ತೀನಿ ನಮ್ಮ ಕೈಕಂಬ ಹಚ್ಬೆ ಸೊ ಮುಲ್ಪ ಒಂಜಿ ಪ್ಲೇಸ್ ಸೇರ್ನೆ ಖುಷಿ ಆಪಿಂತಲೇ ಇಡೇ ಬೈದು ನಿಂತ ದೀಕ್ಷಕ್ಕನಿಲ್ಲಡು ಎಲ್ಲ ಮರ ತೋಡು ಎಂಕ್ ಮಸ್ತ್ ಕನೆಕ್ಷನ್ ಈ ಪ್ಲೇಸ್ ಅಂಚನೆ ಎಂಕ್ ಮಸ್ತ್ ಬೇಜಾರ್ದಾದ ಪಂಡ ತುಲೆ ಈತ್ ವ್ಲಾಗ್ 2 ತಿಂಗೋಲಾಂಡು ಎಂಕ್ ಒಂಜಿ ವ್ಲಾಗ್ ಮಲ್ಪಂದೆ ಮಸ್ತ್ ಬೇಜಾರಾಂಡು ಯಾನು ಎಂಚಿನ ಮಾರ ಏನೊಂದು ಇನ್ನೊಂದಿತ್ತೆ ಮಾತೆರ್ಲ ಎನ್ನಿಯರ ಮಸ್ತ್ ಜನಕ್ಕೆ ಏನು ಇದಾದ ಯೂಟ್ಯೂಬ್ ಸ್ಟಾಪ್ ಮಾಡ್ತಾನ ಮತ್ತೆ ಏನೊಂದು ಇತ್ತೇರು ಭವಿಷ್ಯ ಬೇಜಾರು ಅಂತ ನಮ್ಮ ವ್ಲಾಗ್ ಎಲ್ಲ ಪಾಡ್ತಿಜ್ಜಿ ದಾಲ ಪಾಡ್ತಿಜ್ಜಿ ಮಾತೆ ಅಂಚ ಕುಲ್ತುಕ ಮೊಕ್ಕಲು ಉಂಡತೆ 2 ದಿನ ನಂಗೆ ಅಕ್ಕೋಲ್ಲ ಹಾಲು ಅಲ್ಲ ಅಂಚನೆ ಕೊಂಚ ವ್ಲಾಗ್ ಮಲ್ಪೇರ್ನೆ ಬಿಟ್ಪಿಜಲ್ ಪೂರ ಪನ್ನಿ ಪೂರ ಕಾಮಿಡಿಗೆ ಸ್ಟಾರ್ಟಿಂಗ್ ಆಲೆ ಪನ್ಪಿನಿ ವ್ಲಾಗ್ ಪಾಟ್ ಬಂದು ಯಾಕೆ ಸ್ಟಾರ್ಟ್ ಮಾಡ್ತೀನಿ ಅಲ್ಲಿರ್ದೆ ನೀವು ವ್ಲಾಗ್ ಪಾಡ್ರೆ ಅಪ್ಪಿಜ ಅಂಚ ಕೋರಿ ಇಲ್ಲಿ ಮುಂದಿಲ್ಲರಿಗೆ ತೂಕ ಕಲ್ಲಾಪುರ ಕೋರಿಗೆ ಪೂರ ಲುಂಬುದಾಡ್ ನನ್ನ ತುಳಿ ನನ್ನ ಕಜ್ಜಿ ಆಯ್ಬಕನೆ ತಿಕ್ಕುವ ನನ್ನ 3 ನೀರುಳ್ಳಿ ಟೊಮೆಟೊ ಪೂರ ಇಂಚ 3 ಪನ್ಪೇರು ಏನು ಮಿಡ್ಲಿಡ್ದಲ್ಲ ಪಾತೆರ ಪೋಪುಜಿ ಸೊ ನನ್ನ ಕಜ್ಜಿ ಮಲ್ಪೆ ಸ್ಟಾರ್ಟ್ ತುಳಿ
ಕೋರಿ ಯಾನಿಗೆ ಇನ್ನು ಕೋರಿ ಪುಳಿ ಮುಂಚೆ ಆಡಿ ಅದು ಕರೆ ಎಂಚಾತ ರೆಡಿ ಅಯ್ಯೋ ಬಾ ದೇ ಟೇಸ್ಟ್ ಕೋರಿ ಎಂಚಾತನ ಮಲ್ಲೆ ಕೋರಿ ಟೇಸ್ಟ್ ಎಂಚಾತನ ಪಲ್ಲೆಂದು ಅಕ್ಕಲ ಅಕ್ಕಲು 2 ಜನ ಸತ್ಯವ ನೋಡು ಸೂಪರ್ ಶಗದಲ್ಲ ಕೋರಿ ಎಂಚಾತ ಚೋನಿ ಸೂಪರ್ ಇದ್ದೆ ಸೂಪರ್ ಉಂಟರೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಅವಳೆ ಇಂಚ ಪ್ಲೇ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಐಕೊಲ್ಲೆ ಕಮೆಂಟ್ ಮಂಪ್ಲೆ ಬಾಯ್ ಬಾಯ್ ಇದು ಪೂರ ಪೆಜ್ಜರೆಯಾನ ಮುಕ್ಲಿಕ್ಕೆ ಇಂಚಿನ ವಾರ ಕೊಂಚ ತಿಕ್ಕಂಡ ನಿಕ್ಕಲು ರೈಸ್ ಇಲಕ್ಕ ಸೀನ ರೊಕ್ಕ ಕಟ್ಟುನಿಯಾ